ಫ್ರೆಂಡ್ಸ್ ಮತ್ತೆ ನಮಸ್ಕಾರ ಇಂಚಾಣ ಮಾತೆಲ್ಲ ತಲೆ ಮನುಷ್ಯಗ ದೈತಾಲ್ ಒಂಜಿ ಸಾಧನೆ ಮಲ್ಪಡೋದು ಅನ್ಪಡ ಒಂಜಿ ಮನಸ್ಸುಡು ಉಪ್ಪುಣೆ ಪೋಡು ಪ್ರತಿ ಒರಿ ಆಗ್ಲ ಏನೊಂಜಿ ಈ ಒಂಜಿ ಕೆಲಸ ಮಲ್ಪಡು ಆತನ ಬಿಸ್ನೆಸ್ ಮಲ್ಪಡು ಆತನ ಒಂಜಿ ಗೌರ್ಮೆಂಟ್ ಜಾಬ್ ತಿಕ್ಕೊಡು ನಾನಾ ರೀತಿದ ಯೋಚನೆಗಳು ಮನುಷ್ಯಗ ಉಪ್ಪುಣೆ ಪೋಡು. ಸೊ ಅಂಚಿನ ಒಂಜಿ ಯೋಚನೆ ಎನ್ನೊಂಜಿ ಮಿಸ್ಸಸ್ ಬರ್ತುಂಡು ಪಂಡ ಅಲ್ಲೊಂಜಿ ಬಿಸ್ನೆಸ್ ಮಲ್ಪಡು ಅಂತ ಪಂಡದು. Let's go. ಸಾರಿದ ಬಿಸ್ನೆಸ್ ಸೆಲೆಕ್ಟ್ ಮಾಡ್ತಾನೆ ದಯಪಂಡ ಸಾರಿನ ಪಂಡ ಫ್ರೆಂಡ್ಸ್ ಆಗ್ಲಿ ಮುಗ್ಲಿ ಮಾತ್ರ ತೊಯ್ಪದು ಒಂಜಿ ಪರ್ಚೇಸ್ ಮಲ್ಪನಂಚಿರ ಪಂಡಾಗ್ಲಿಗೆ ವಾಟ್ಸಪ್ ಮುಖಾಂತರ ಆತನ ಇನ್ಸ್ಟಾಗ್ರಾಮ್ ಮುಖಾಂತರ ನಾನಾ ರೀತಿದ ಪ್ಲಾಟ್ಫಾರ್ಮ್ಗಳು ಪಾಡ್ದು ಐನ್ ನಮ್ಗೆ ಪಬ್ಲಿಸಿಟಿ ಮಂತಾನ ಆಗ್ಲಿ ಬಿಸ್ನೆಸ್ ಬರ್ಪುಂಡು. ಸೊ ಆ ಒಂಜಿ ಸಾರಿದ ಬಿಸ್ನೆಸ್ ಇನಿಕ್ಕನಾಗತೊಲೆ ಒಂಜಿ ಫಸ್ಟ್ ವಾಟರ್ ಬತ್ತನಲೆಗೆ ಸೊ ಓಡೆಗೆ ಬಂದ ಒಡಿಸ್ಸಾಗೆ ಬರ್ತದೆ ಪಂಡ ಬೆಂಗಳೂರುದು ಒಡಿಸ್ಸಾಗೆ ತೆಂಗ್ಲ ಕೊರಿಯರ್ ಮಲ್ಪಡಾಕೊಂಡು. ಸೊ ಆ ಒಂಜಿ ಅಡ್ರೆಸ್ಲ ಕಟ್ಬಿಡ್ದೇವೆ ಪಂಡ ಪಾರ್ಟಿ ಕ್ಲೈಂಟ್ ಕಟ್ಬಿಡ್ದೇವೆ. ಸೊ ಈತ ನೀಟ್ ಅದೇ ಟೈಪ್ ಮಾಡ್ತದೆ ಈತೆಂಕ್ಲ ಆ ಒಂಜಿ ಸಾರಿನ ಪಾರ್ಸೆಲ್ ಬಂದಿಲ್ಲ ಟೈಫುಡ್ ಅಂಜನೆ ಚೂರು ಪ್ರಯತ್ನ ಪಡ್ಡೆ ಖಂಡಿತವಾದ್ರೂ ನಮ್ಗೆ ಸಕ್ಸಸ್ಫುಲ್ ಆಗೋದು. ಪಂಡ ತಾಳ್ಮೆ ಸಿಕ್ಕಾಬಟ್ಟೆ ಮುಖ್ಯ. ಒಂಜಿ ಬಿಸ್ನೆಸ್ ಪಂಡ ಒಂಜಿ ಬಾಳೆದಂಜನೆ ಸ್ಟಾರ್ಟಿಂಗ್ ನಿಗ್ಲು ಬಿಸ್ನೆಸ್ ಶುರು ಮಾಡ್ಪಡ ಒಂಜಿ ಬಾಳೆನ ನಮ್ಮ ಎಂಚ ತೂಪನ ಅವೇ ರೀತಿ ನಮ್ಮ ಟ್ರೀಟ್ ಮಾಡ್ಪಡಾಕೊಂಡು ಅಂಚನೆ ಮಾತ್ರ ಅವು ಮಿತ್ ಪಂಡ ಗ್ರೋತ್ ಆದ ಎಡ್ಡೆ ಒಂಜಿ ನಮಕ್ ಒಂಜಿ ರಿಸಲ್ಟ್ ಬರ್ಪು. ಸೊ ಫೈನಲ್ ಆದ್ ಯಾನ್ ಪಡಿರ್ಬೋಪ್ರಿಂದ ಆಯ್ತು ಅಂದ್ಕೊಂಡ ಬಿಸ್ನೆಸ್ ಮಲ್ಪನಾಗ್ಲಿ ಸಿಕ್ಕಾಪಟ್ಟೆ ತಾಳ್ಮೆ ಮಾಡು ಪಂಡ ಎಂಕ್ ಹೊರವಣೆ ವಾಲ್ಟರ್ ಬತ್ತಲು ಅವು ಬತ್ತಲು ನಮ್ಮ ಒಂಥರ ಈ ರೀತಿ ರಾಯರ ಬಲ್ಲಿ ಪಂಡ ತರಕಿದ ತನಿರ ಬಲ್ಲಿ ಕೂಲ್ ಆತ್ ಪಂಡ ಬಿಸ್ನೆಸ್ ಒಂಜಿ ರಡ್ಡು ಮೂಜಿ ಇಂಚ ಬತ್ತು ಕ್ರಮೇಣವಾದ ಜಾಸ್ತಿ ಬರ್ಪಡಿನ ಚಾನ್ಸ್ ಬರ್ಪುಂಡು. ಓಕೆನಾ. ಸೊ ಇತ್ತೆ ಅಂತಲೇ ಈ ಒಂಜಿ ಇಂಟ್ರೆಸ್ಟ್ ಟೈಪ್ ಮಾಡ್ತದಲ್ಲ ಮುಲ್ಪ ಆಲ್ರೆಡಿ ಟೈಪ್ ಆತನೆ ಪುಲೆ ಮುಲ್ಪದಲ್ಲ ಇದೆ ಆಲ್ರೆಡಿ ಒಡಿಸ್ಸಾಗ ಕಟ್ಬಿಡಿರ ಈ ಅಡ್ರೆಸ್ ಬರ ಕಟ್ಪುದಿರಾಗ್ಲಿ ಫುಲ್ಲು ಒಡಿಸ್ಸಾಗ ಕಟ್ಬಿಡು ಎಂಕ್ಲವಲ್ಲ ಅಡ್ರೆಸ್ ಬರ ಪಾಡ್ದು ಇದನ್ನ ಪ್ರಿಂಟ್ ತಿರ್ತದೆ ಆ ಒಂಜಿ ಸಾರಿದ ಬಾಕ್ಸ್ಗೆ ಫಿಕ್ಸ್ ಮಲ್ಬಿಡಪಡು ಪಂಡ ಸ್ಟಿಕ್ ಮಲ್ಬಿಡಪಡು. ಸೊ ಓಕೆನಾ. ನಮ್ಮ ತುಕ ಐನ್ ತುಕ ಆ ಸಾರಿ ಪುರ ಪ್ಯಾಕ್ ಮಲ್ಪಡ ಇಂಚ ದಾನಿ ಸಂಗತಿ ಪಂಡು. ಓಕೆನಾ.
ಕೆಲಸದ ಆಯ್ತು ಪಂಡ ಆ ಅಡ್ರೆಸ್ ಪ್ರಿಂಟ್ ದಿತ್ತು ಬರೋಡು. ಸೊ ಅದಕ್ಕೋಸ್ಕರ ಏನು ಮುಲ್ಪ ಅಂಗಡಿ ಬತ್ತೆ ಆ ಪ್ರಿಂಟ್ ದಿತ್ತು ಕುರಿಯೆ ಪೇಪರ್ಡ್ ಒಂಜಿ ವೇಳೆ ನಿಗ್ಲೆಗ್ ಸಾರಿ ಪೂರ ಬೋಡಿತ್ತಂಡ. ಸೊ ಈ ಒಂಜಿ ನಂಬರ್ಗ್ ನಿಗ್ಲೆ DM ಅನ್ಪ್ಲೆ ಖಂಡಿತವಾದ್ಲ ನಿಗ್ಲೆಗಳ ಎಡೆಡ್ಡೆ ಸಾರಿ ತಿಕ್ಕು. ನೆಕ್ಸ್ಟ್ ಕೆಲಸ ಇಂಗ್ಲೆಗೆ ಪ್ಯಾಕಿಂಗ್ ಮಲ್ಪನ ಕೆಲಸ ನೀಟ್ ಅದು ಪ್ಯಾಕ್ ಮಲ್ಪಡಪುಂಡು ಪೂರ ಸಾರಿ ಇಲ್ಲ ಏತ ಪೂರ ಸೆಲೆಕ್ಟ್ ಮಾಡ್ತಾರ ಇನ್ನು ಪೂರ ಎಲ್ಲ ನೀಟ್ ಅದು ಪ್ಯಾಕ್ ಮಲ್ಪಡಪುಂಡು. ಸೊ ಐತೆ ಎಂಗ್ಳದಲ್ಲೇ ಮೂಜೆ ಎಲ್ಲ ನೀಟ್ ಅದು ಪ್ಯಾಕ್ ಮಲ್ತ ನನ ಇಂದ ದಾಯ್ತು ಮಲ್ಪಡೊಂದು ನಾ ಕೊರಿಯರ್ ಮಲ್ಪನ ಕವರ್ಡ್ ಪಾಡ್ದು ಪ್ಯಾಕ್ ಮಲ್ಪಡಾಪುಂಡು. ಸೊ ಈ ರೀತಿದ ಕವರ್ ತಿಕ್ಕೊಂಡು ನಮಕು ಮಾರ್ಕೆಟ್ಡು. ಸೊ ಕವರ್ ಕೊಂತದು ಐನೊಳಗೆ ಈ ಪ್ಯಾಕ್ ಮಲ್ತನ ಸಾರಿನ ನೀಟಾದ ದೀದು ಪುಕ್ಕೈಕ್ ಸೀಲ್ ಪಾಡಾಪುಂಡು ಪಂಡ ಸೀಲ್ ಉಂಡ ಇಟ್ಟೇಪುಂಡು ಆ ಒಂಜಿ ಕವರ್ಡ್ ನಿಗ್ಲೆಗ್ ಸ್ಟಿಕ್ ಮಲ್ಪಿರ ಉಂಡು ಅವು ಸೀಲ್ ದಂಜನೆ ಇನ್ನು ಪಕ್ಕ ರಿಮೂವ್ ಮಲ್ಪಿರ ಆಪುಜಿ ಆ ಒಂಜಿ ಸ್ಟಿಕ್ಕರ್ ದೆತ್ತು ನಿಗ್ಲೆ ಸ್ಟಿಕ್ ಮಲ್ತಾರನ ಈ ಒಂಜಿ ಸ್ಟಿಕ್ಕರ್ನ ದೆತ್ತದು ತಿರ್ಗಾ ಪ್ಯಾಕ್ ಸ್ಟಿಕ್ ಮಲ್ತನು ಅಂತ ಪಿರ ಇನ್ನು ಓಪನ್ ಮಲ್ಪಿರ ಆಪುಜಿ ಪಿರ ಕಟ್ ಮಲ್ಪಡಾತೆ. ಸೊ ಒಂದೊಂಜಿ ಎಡ್ಡೆ ಒಂಜಿ ಕವರ್ ಸೊ ಒಂಜಿ ನೀಟ್ ಅದು ಪ್ಯಾಕ್ ಮಲ್ಪಡಾಪುಂಡು. ಸೊ ಮೂಜಿ ಎಲ್ಲ ಪ್ಯಾಕ್ ಮಲ್ತದು ತಲೆ ಇನ್ನೇನು ಮೂಜೆಲ್ಲ ಈ ರೀತಿ ಪ್ಯಾಕ್ ಮಂತೀಯ ನನ್ನ ನೆಕ್ಸ್ಟ್ ದಾಯ್ತು ಮಲ್ಪಡೊಂದು ನೈಕ್ ಸ್ಟಿಕ್ಕರ್ ಹಾಕದು ಇಲ್ಲತ್ತೇನು ಗಾಡಿಡು ದೇತೊಂದಿದ್ದ ಕೊರಿಯರ್ ಆಫೀಸಿಗೆ ಹೋಗೋದಿಲ್ಲ. ನನ್ನ ಕೊರಿಯರ್ ಆಫೀಸಿಗೆ ಹೋದು ಐನು ಆ ಅಡ್ರೆಸ್ಸಿಗೆ ಕಟ್ಬಿಡೋಡು ಇಂಕ ರೆಡ್ ಜಲ್ಲ ಹೋಗೋದಿಲ್ಲ ಯಾನ ಮಿಸ್ಸಸ್ ಇಲ್ಲ. ಫಸ್ಟ್ದ ಒಂಜಿ ವಾಟ್ರ್ ಬರ್ಪುಣತ ಅವು ಮಸ್ತ್ ಖುಷಿ ಆಪುನ ಒಂಜಿ ವಿಷಯ ಇನ್ನು ಖುಷಿಟೇ ಕೊರಿಯರ್ ಆಫೀಸಿಗೆ ಹೋಗೋದಿಲ್ಲ ಪಂಡ ಆ ಒಂಜಿ ಸಾರಿನ ಪಾರ್ಟಿಗೆ ಕಡುಪುಡಿರೋಕ್ಕೋಸ್ಕರ ತೊಲೈತೈತೆ DTDCದ ಕೊರಿಯರ್ ಆಫೀಸ್ ಉಳ್ಳ. ಸೊ ಆಗ ಏತ್ ಅಮೌಂಟ್ ಆಪುಂಡು ಪೇ ಮಲ್ತದು ಫೈನಲ್ ಅದು ಕೊರಿಯರ್ ಮಲ್ತು ಬಿಡಿಯ. Finally, first courier done. ಓಕೆ ಓಕೆ